ಯಾನ ನುರ್ಗೆ ಕೊಯ್ಯೆ ಎಂಕಲೆಲ್ಲದ ಇತ್ತ ನುರ್ಗೆ ಕಜಿಪು ಎಂಕ್ಲೆಗಿನಿ ನುರ್ಗೆ ಬದನೆ ಪೂರ ತರಕಾರಿ ಪೂರ ಪಾಡ್ದಂಜಿತ್ತೆ ಸಾರು ಒಂದು ಕಜಿಪು ಮಲ್ಪೊಡು ನುರ್ಗೆ ಕೊಯ್ಯೆ ಏತುಂಡು 4 6 8 9 10 ಉಂಡಾಂದು ನನಂಜಿ 10 ಉಂಡು ಇಲಿಲ್ಲ ಒಂದೊಂಜಿ ಲತ್ತು ಒಂದು ಒಂಜಿ ಮಲ್ಲೈನ ಕೊಯ್ನಾಗ ಉಂದಲ ಬೂರುಂಡು ನಾನು ಇಂಚಿತ್ತನಂಜಿ 10 ಉಂಡು ನಾನು ಅವರ ಕಜಿಪು ಉಂಡು ಒಂದಕ್ಕಿತ್ತೆ ತರಕಾರಿ ಪಾಡ್ದಂಜಿ ಸಾಂಬಾರು ಮಲ್ಪೊಡು ಬೊಕ್ಕ ನುಂಗೆಲ್ ಮೀನು ಪಾಡೋಡು ನುಂಗೆಲ್ ಮೀನು ಪಾಡ್ಲ ಶೋಕ ಆಪುಂಡು ಕಜಿಪು ರುಚಿ ಆಪುಂಡು. ನಾನು ನುರ್ಗೆ ಕಜಿಪು ಮಲ್ಪೇನಿ ನುರ್ಗೆ ಮಾತ್ರ ಇತ್ತು ಒಂದು ಇಲ್ಲಲ್ಲ ಹತ್ತು ನಾವು ಇಲ್ಲದ ನಮ್ಮನೆ ಇಲ್ಲದನೇ ನುರ್ಗೆ ಲೈಕ್ ಒಂಜಿ ಬದನೆದ ತೊಂಡೆ ಅದು ಮಲ್ಲ ಮಲ್ಲ ಪೀಸ್ ಮಲ್ತಿದ್ದೆ ಒಂಜಿ ಬದನೆ ಒಂಜಿದೆ ತೊಂದ ಬಟಾಟೆ ಮುಲ್ಪ ಒಂಜಿ 2 ಟೊಮೆಟೊ ಒಂಜಿ ನೀರುಳ್ಳಿ ಮುರ್ದಿ ಒಂದೆ ಒಂತೆ 15 ನೀರು ಪಾಡ್ದಿತ್ತೆ 15 ಬೊದ್ರೆ ಒಂದು ಪೂರ ಪಾತಂದು ಸಾಂಬಾರು ಮಲ್ಪುಗ ಬಂದು ಆಮೇಲೆ ಇಂಥ ಮಸಾಲೆ ತೊಂದಲೆ ಒಂಜಿ ಆಜಿ 7 ಮುಂಚಿ ಬಾರ್ದೆ ಬೊಕ್ಕ ಒಂಜಿ ಚೂರು ಸಾಸಿವೆ ಮೂಜಿ ಎಸಲು ಬೆಳ್ಳುಳ್ಳಿ ಒಂಚೂರು ಪುಳಿ ಒಂಚೂರು ಮೆಂತೆದ ತಂದೆ ಬೊಕ್ಕ ಒಂಜರ ಚಮಚದಾತು ಕೊತ್ತಂಬರಿ ಒಂಜಿ ಚಮಚದಾತು ಒಂಜರ ಇಜ್ಜಿ ಬೊಕ್ಕ ಬಿಟ್ಟು ಒಂಜಿ ಚಮಚ ಕೊತ್ತಂಬರಿ ತಂದೆ ಬೊಕ್ಕ ಒಂದು 1/4 ಸ್ಪೂನ್ ದಾತು ಜೀರಿಗೆ ಸಾಸಿವೆ ಎಲ್ಲ ಹಾತಿದ್ದೆ ತಂದೆ ನಾನು ಒಂದು 1/4 ಸ್ಪೂನ್ ದಾತದೆ ತಂದೆ ಬೆಳ್ಳುಳ್ಳಿ ಮೂಜೆ ಸಲ ಪುಳಿ ಒಂಚೂರು ಪಾಡ್ದೆ ಟೊಮೆಟೊ ಪಾಡುವೆ ತಂಚ ಬೊಕ್ಕ ಒಂಜಿ ಬೇವ್ರ ಸೊಪ್ಪುದು ತಂದೆ ಮುಂಚೆಲ್ಲ ಅಂತೆ ಪಾಡ್ನ ತರಕಾರಿಗೆ ದಿಂಜ ಮುಂಚೆ ಪಾಡ್ರಲ್ಲಿ ಬೊಕ್ಕ ಒಂಚೂರು ಮಂಜಾಲು ಬೊಕ್ಕ ಎಣ್ಣೆ ಒಂಜಿ ಗಡಿ ತಾರಾಯಿ ಒಂಜಿ ಇಡೀ ತಾರಾಯ್ದ ಅರ್ಧ ಭಾಗ ಗ್ಯಾಸ್ ಆನ್ ಮಾಡ್ತಾ ಬನಲ ದಿಕ್ಕ ಬನಲ ಬೆಚ್ಚಾಂಡು ಎಣ್ಣೆ ಪಾಡ್ಗ ಚೂರು ಒಂಜಿ 2 ಚಮಚದಾತ ಎಣ್ಣೆ ಮುಂಚಿ ಪಾಡ್ಗ ಮುಂಚೆ ಒಂಜಿ ಚೂರು ಫ್ರೈ ಆವಡು ಖಾರ ಇಜ್ಜಿ ಮುಂಚಿ ತರಕಾರಿಗೆ ದಿಂಜ ಮುಂಚಿ ಪಾಡೋಡು ಇಜ್ಜಿ ಸಾಸಿವೆ ಮೆಂತೆ ಪಾಡ್ಗ ಬೊಕ್ಕ ಒಂಜಿ ಪನರ ಮರತ್ತಂಡೆ ಇಂಕ್ ಉದ್ದಿನ ಬೇಳೆ ಬೊಕ್ಕ 15 ಬೇಳೆ ದೆತ್ತೊಂದು ಒಂಜಿ ಚಮಚದಾತು ಪಾಡ್ದೆ ಅವನ್ ಇಂಕ್ ಪನರ ಮರತ್ತಂಡು ಬೊಕ್ಕ ಬೆಳ್ಳುಳ್ಳಿ ಪೂರ ಪಾಡ್ದು ಫ್ರೈ ಮಲ್ಪುಗ ಬೇವ್ರ ಸೊಪ್ಪು ಲೋ ಫ್ಲೇಮುಡು ಫ್ರೈ ಮಲ್ಪೊಡು ಇತ್ತ ತಾರಾಯಿಲ ಅವೆಕ್ಕೆ ಪಾಡ್ಗ ತಾರಾಯನ್ಲ ಒಂಜಿ ಚೂರು ಪೊದ್ಪುಗ ಅವೆ ತೊಟ್ಟಿಗೆನೆ ಮಸಾಲೆ ತೊಟ್ಟುಗು ಒಂಜಿ 1/4 ಸ್ಪೂನ್ ದಾತು ಚೂರು ಅರಶಿನ ಪಾಡಿಯೆ ಮಂಜಲ್ದ ಪುಡಿ ಅಂಕ್ಲ ಬರ್ಸ ಬರೋನುಂಡು ಗ್ಯಾಸ್ ಆಫ್ ಮಲ್ಪುಗ ತವಿತ ಬನಲದ ಬೆಚ್ಚಾಗಿ ಒಂಚೂರು ಅಡೆಗೆ ಫ್ರೈ ಹಾಕ್ನವು ನಾನೆಲ್ಲ ಜೋರು ಬರ್ಸ ಬರೋನುಂಡು ತೋಜುಜಿ ಕತ್ತಲೆ ಆತಂಡು
ಇತ್ತೆ ಮೂಲು ಇನ್ನು ಮಣ್ಣದ ಬಾಜನಡು ತರಕಾರಿ ಹಚ್ಚಿ ಮಲ್ಪೆ ಇದು ನೀರು ದೀಯವಂತ 15 ಬೇಯರ ಪಾಡ್ಗ 15 ಪಾಡ್ಯ ಬೇಯರ ಮುಚ್ಚಳ ಮುಚ್ಚಿದು ಬೇಯರ್ ದೀಕ 15 ಒಂತೆ ಬೇಯರು ಯಾನ್ ಮೂಲಿತ್ತೆ ಮಸಾಲೆ ನೆಂಜಿ ಮಿಕ್ಸಿಡ್ ಗ್ರೈಂಡ್ ಮಲ್ಪುಗ ಮಿಕ್ಸಿ ಜಾರ್ ಪಾಡ್ಯ ಪೂರ ಮುಕ್ಕ ಪೊಡಿ ತಾತ ನೀರು ಪಾಡ್ದು ಗ್ರೈಂಡ್ ಮಲ್ಪುಗ 15 ಒಂತೆ ಬೇಯ್ತಂಡೆ ಅಂತೆ ಬೇಯ್ತಂಡೆ ಮತ್ತು ನುಗ್ಗೆ ಪಾಡ್ಗ ನುಗ್ಗೆ ಬೊಕ್ಕ ಬಟಾಟೆ ಪಾಡ್ದು ಮತ್ತು ನೀರು ಅಂತ ಕಡಿಮೆ ಹಾಕ್ಲು 1 ಗ್ಲಾಸ್ ತಾತ ನೀರು ಪೆರ ಪಾಡ್ದು ಮಿಕ್ಸ್ ಮಲ್ಪುಗ ಉಪ್ಪು ಪಾಡ್ದು ಉಪ್ಪು ಪೊಡಿಚ್ನ ಪಾಡ್ಯ ತುಂಡುಂತ ಬೇಯ್ಯಾಡು ಜೋರು ಕುದಿಲು ಬರೋ ಮುಂದೆ ಅಂತ ಬೇಯ್ತಂದು ಮತ್ತು 3 ಕುದೀತು ನಮ್ಮ ಟೊಮೆಟೊ ನೀರುಳ್ಳಿ ಪಾಡಿದೆ ಬದನೇನು ಬೊಕ್ಕ ಪಾಡ್ಗ ನಮ್ಮ ಮಸಾಲೆ ಆಯ್ತು ಪಾಡ್ನಾಗ ಬದನೆ ಪಾಡ್ದು ಇತ್ತ ಪಾಡ್ಲ ಕಲರ್ದುಂಡು ಆಯಿತು ಬದನೆ ಪಾಡ್ಯ ಟೊಮೆಟೊ ನೀರುಳ್ಳಿ ಒಂಚೂರು ಬೇಯಿಸಿಕ್ಕ ಬದನೆ ಪಾಡ್ಯ ಬದನೆಲ್ಲ ಗ್ರೈಂಡ್ ಮಾಡ್ಕೊಂಡು ಮಸಾಲೆ ಎಲ್ಲ ಪಾಡ್ಗ ನೀರು ಬೋಡ್ತಾತ ನೀರು ಬೀದು ಕೊದ್ಯಾರ ಬಿಡೋದು ಇಂಥ ನೀರು ಪಾಡು ಉಪ್ಪು ಅಂತ ಕಡಿಮೆ ಉಂಡು ಅದಕ್ಕೆ ಅನ್ನೊಂದು ಉಪ್ಪು ಪಾಡ್ಯ ಕೂಡ ಕಜುಕು ರೆಡಿ ಆಗಿ ತರಕಾರಿ ಅಂತ ಕೊದ್ದಿ ಆಡಲಿಕ್ಕೆ ಕೊದ್ದಿಗೆ ರೆಡಿ ಆಗಿ ಕಜುಕು ತರಕಾರಿ ಸಾಂಬಾರು ರೆಡಿ ಆಗಿ ಇನ್ನೊಂದೊಂದು ಎಲ್ಲೇ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂದ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಮಾತಿರೆಗ್ಲ ಎದ್ದವರು ಲೋಕ ಸಮಸ್ತ ಸುಖಿನೋ ಭವಂತು.